ತೂಲೆ ಮುಲ್ಪಯನು 1 kg ಮಟನ್ ದೆತೊಂದೆನ್ನ ಐಕ್ ಇತ್ತೆ ತೂಲೆ 20 minutes ಉನೇನ ದೀಕ ಮ್ಯಾರಿನೇಟ್ ಮಾಡ್ದೆತ 20 minutes ಒಂದು ಮಸಾಲ ಪುರ ಒಯ್ಪೆರೆ ದೀಕ ಇತ್ತೆಯನ್ನು ತುಪ್ಪ ಪಡೋಂಗಿಲ್ಲ ಐಕ್ ಆನಿಯನ್ ಫ್ರೈ ಮಾಡ್ತಾರೆ ಉಂಡು ತುಲೆ ಇತ್ತೆಯನ್ನು ಮ್ಯಾರಿನೇಟ್ ಮಾಡ್ದಿನ ಮಟನ್ ಪೀಸ್ ಪಡೋಂಗಿಲ್ಲ ತುಲೆ ಬಾರಿ ಶುಕು ಬೇಯ್ದು ತುಲೆ ತುಲೆ ಫಸ್ಟ್ ಕ್ಲಾಸ್ ಅದು ಬೈದಲು ಸೂಪರ್ ನಮಸ್ತೆ ಮಾತೆಂಚೆಲ್ಲರೂ ಸೌಖ್ಯತಾ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್ ಲಾಸ್ಟ್ ವೀಕೆಂಡ್ ಮಟನ್ ಪೆಪ್ಪರ್ ಫ್ರೈದ ರೆಸಿಪಿ ಮಂತದಿತ್ತೆ ಅವೇ ಟೈಪ್ ಇನ್ನಿನ ಮಟನ್ ರೆಸಿಪಿ ಮಂತಂದ್ರೆ ಇನ್ನಿತ ಮಟನ್ ರೆಸಿಪಿ ಒಂಥರ ಡಿಫ್ರೆಂಟ್ ಟೈಪ್ ಉಪ್ಪುಂಡು ಮುಂದಿನ ಈ ರೆಸಿಪಿನ ನಿಕುಲ ಇಲ್ಲಡ್ ಮಂತದಲ್ಲಿ ಒಂದು ಡಾಬಾ ಸ್ಟೈಲ್ ಆದಪ್ಪುಂಡು ಮುಂದಕ್ಕೆ ಮಿಕ್ಸಿ ಯೂಸ್ ಮಾಡ್ತಾರೆ ಇಜ್ಜಿ ಓಕೆ ಸೊ ಮಸ್ತ್ ಜನಕ್ಕೆ ಇಷ್ಟ ಅವು ದಾಗಂದು ಮನಗೆ ಬ್ಯಾಚುಲರ್ಸ್ ಸ್ಪೆಷಲಿ ಅಕ್ಲಿಗೆ ಮಿಕ್ಸಿ ಪಾಡನು ಮನ್ಪುನು ಪತ್ತನ್ ಬಣ್ಣ ಕಷ್ಟ ಆದಪ್ಪುಂಡು ಸೊ ಒಂದೊಂದು ಸಿಂಪಲ್ ರೆಸಿಪಿ ಆದಪ್ಪುಂಡು ಆಂಡ ಟೇಸ್ಟ್ ಮಾತ್ರ ಒಂಥರ ಡಿಫ್ರೆಂಟ್ ಟೈಪ್ ಉಪ್ಪುಂಡು ಎಡ್ಡ ಟೇಸ್ಟಿ ಆದಪ್ಪುಂಡು ಡಾಬಾ ಸ್ಟೈಲ್ ಮಟನ್ ರೆಸಿಪಿ ಮಂತೊಂದಿಲ್ಲ ಓಕೆ ಸೊ ಒಂದೇನ ನಿಕುಲ ಇಲ್ಲಡ್ ಟ್ರೈ ಮನ್ಪುಲೆ ಸ್ಟೆಪ್ ಬೈ ಸ್ಟೆಪ್ ಇನಿ ಪಂದು ಕೊರೊಂದಿಲ್ಲ ನಾನು ಎಂಚ ಮನ್ಪುನ್ ಪಣ್ಣದು ಇನಿ ಎಂಕ್ಲ ಇಲ್ಲದ ಪುರ ಪಾತೆನ ಪತ್ತನ ಪುರ ದಾಲ್ ಒಪ್ಪುಜಿ ಓನ್ಲಿ ರೆಸಿಪಿದ ಮಾತ್ರ ಪಂದು ಕೊರೊಂದಿಲ್ಲ ಅಪ್ಪಗ ವಿಡಿಯೋದ ಡ್ಯೂರೇಷನ್ ಲಾಂಗ್ ಪೊಪ್ಪುಜಿ ಓನ್ಲಿ ರೆಸಿಪಿ ಪಂದು ಕೊರೊಂದಿಲ್ಲ ಓಕೆ ಸೊ ಬಲೆ ಸ್ಟಾರ್ಟ್ ಮಾಡ್ಬೇಕತ್ತ ಅಲ್ಲಿ ಮುಲ್ಪಯನು 1 kg ಮಟನ್ ದೆತೊಂದೆನ್ನ ಐಕ್ ಲಿವರ್ಲ ಎಕ್ಸ್ಟ್ರಾ ಎಂಕುಲು ಆಡ್ ಮಲ್ದ ದಯಪನ್ನ ಒಂದು ಆಪ್ಷನಲ್ ನಿಕ್ಲೆ ಲಿವರ್ ಬುಡ್ಚಿನಾಡ ಓನ್ಲಿ ಮಟನ್ ದ ಪೀಸೆ ಇಪ್ಪಲಿ ಅಂಡ್ ಎಂಕ್ಲೆಗ್ ಲಿವರ್ ಮಸ್ತ್ ಇಷ್ಟ ಅಂಚಾದ ಲಿವರ್ಲ ನೆಟ್ ಎಕ್ಸ್ಟ್ರಾ ಅದು ಉಂಡು ಪೀಸ್ ಮಟನ್ ಪೀಸ್ ಸೊ 1 kg ಮಟನ್ಗ್ ಇತ್ತೇನು ಏತ್ ಇಂಗ್ರೀಡಿಯೆಂಟ್ಸ್ ಪಾಡೋಡೊಂದುಲ ಪನ್ಪೇನು ಇತ್ತೆ ತೂಲೆ 2 ಕಪ್ ದಾತ್ ಕರ್ಡ್ ಪಾಡೊಂದುಲೆ ಮೊಸರು ಐಕ್ 2 ಸ್ಪೂನು ಟರ್ಮರಿಕ್ ಪೌಡರ್ ಮಂಜಲ್ದ ಪೌಡರ್ 3 ಸ್ಪೂನು ಚಿಲ್ಲಿ ಪೌಡರ್ ಪಾಡೊಂದುಲ್ಲೆ ಮುಂಚಿದ ಪೊಡಿ ಬಕ್ಕ ರುಚಿಗೆ ತಕ್ಕಷ್ಟು ಉಪ್ಪು ಉಪ್ಪು ತೂದು ಪಾಡ್ಲೆ ಜಾಸ್ತಿ ಕಾಪಾಡುಚಿ ಅಂಚ ಇನ್ನಿಕ್ಕೆ ಮ್ಯಾರಿನೇಟ್ ಮಾಡ್ಕುಗ ಇತ್ತೆ ತೂಲೆ 20 minutes ಉನೇನ ದೀಕ ಮ್ಯಾರಿನೇಟ್ ಮಾಡ್ದೆತ 20 minutes ಒಂದು ಮಸಾಲ ಪುರ ಒಯ್ಪೆರೆ ದೀಕ ಐಡ್ದೊಕ್ಕ ಏನು ಆನಿಯನ್ ಟೊಮೆಟೊ ಪುರ ಆತ್ನೆಟ ಕಟ್ ಮಾಡ್ಪುಗ ಇತ್ತೆ ತೂಲೆ ಐನ್ ಕಂಡೆ ನೀರುಳ್ಳಿ ದೆತೊಂದೊಂದುಲ್ಲೇನ ಒಂದೇನು ಫುಲ್ ಎಲ್ಲೆಲ್ಲಿ ಚಾಪ್ ಮಾಡ್ಕೊಡು ಬಕ ಅಂಚೆನೆ 2 ಟೊಮೆಟೊ ದೆತೊಂದೊಂದುಲ್ಲೇನ ಒಂದು ಚಾಪ್ ಮಂತದ ಬಕ ತುಪ್ಪವೇನ ಅರ್ಧ ಕಂಡೆ ಒಂದು ಶುಂಠಿ ದೆತೊಂದೆ ಬಕ್ಕ 1 ಕಂಡೆ ಬೆಳ್ಳುಳ್ಳಿ ದೆತೊಂದೆ ದಯಪಣ್ಣ ಗಾರ್ಲಿಕ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡ್ನ ಆತ್ತೊಂಜಿ ಒಂದು ಉಪ್ಪುಜಿ ಪಂಡ ಫ್ರೆಶ್ ಉಪ್ಪುಜಿ ಆತ ಒಂದೇ ಒಂದು ಪಜ್ಜಿ ಪಾಡ್ನಾಂಡ ನೆಟ್ಟು ಅಂತ ಫ್ಲೇವರ್ ಎಡ್ಡೆ ಬರ್ಪುಂಡು ಐಗೋಸ್ಕರನು ಪಜ್ಜಿ ಎದೆತೊಂದೆ ಒಂದೇನಿತ್ತೆ ನೆಕ್ ಪಾಡ್ದು ಒಂಜಿ ಗುದ್ದು ಪೇಸ್ಟ್ ಮನ್ಪುಗ ನೆಕ್ ಪಾಡ್ದು ಪೇಸ್ಟ್ ಮನ್ಪುಗ ಇತ್ತೆ ಅನ್ನ ತುಪ್ಪ ಪಡೋಂಗಿಲ್ಲ ನೈಕ್ ಆನಿಯನ್ ಫ್ರೈ ಮಾಡ್ತಾರೆ ಉಂಡು ಇತ್ತೆ ಐಕ್ ಕೋಕೋನಟ್ ಆಯಿಲ್ ಪಡೋಂಗಿಲ್ಲ ತುಲೆ ಮಿಕ್ಸ್ ಫ್ಲೇವರ್ ಎಡ್ಡೆ ಬರ್ಕೊಂಡು ಇತ್ತೆ ಐಕ್ ಲವಂಗ ಐನ್ ಪಾಡ್ದೆ ಬಕ್ಕವಂತೆ ಪೆಪ್ಪರ್ ಪಡೋಂಗಿಲ್ಲ ಇತ್ತೆ ಐಕ್ 2 ಕೆತ್ತೆ ತುಂಡು ಬಕ್ಕ ತುಲೆ ಒಂದೊಂಜಿ ಫ್ಲವರ್ ಬಕ್ಕ ಒಂದು ಫ್ಲವರ್ ಇತ್ತೆ ಏಲಕ್ಕಿ ಪಾಡೋಂಗಿಲ್ಲ ಈತೇನು ಪಾಡ್ದು ಫ್ರೈ ಮಾಡ್ಕೊಡು ಇತ್ತೆ ಐಕ್ ಗಾರ್ಲಿಕ್ ಪೇಸ್ಟ್ಗ ಹಿಂಗೆ ಪಾಡೋದು ಒಂತೆ ಪಜ್ಜಿ ಸ್ಮೆಲ್ ಪೋಡು ಒಂತೆ ಇಂಚಿನ ಫ್ರೈ ಮಾಡ್ಕುಗ ಇತ್ತೆ ತೂಲೆ ಇತ್ತೆ ಯಾನ್ ಫುಲ್ ಕಟ್ ಮಾಡ್ತದೀತೆ ಒಂತೆ ನೆಕ್ಕಲ ಬೋಡು ಮಸಾಲಾಗ್ಲ ಬೋಡು ಒಂತೆ ನೆಕ್ಕು ಪಾಡುವೇನು ಇತ್ತೆ ಚಾಪ್ ಮಾಡಿನ ನೀರುಳ್ಳಿ ಪಾಡೋದಿಲ್ಲ ಸರಿ ಬಾಡೋದು ಪಿಂಕ್ ಕಲರ್ಗೆ ಬರೋದು ಇತ್ತೆಯನ್ನು ಮ್ಯಾರಿನೇಟ್ ಮಾಡಿನ ಮಟನ್ ಪೀಸ್ ಕೊಡೋದಿಲ್ಲ ಪಿಲ್ಲೆ
ಯಾ ನೈತನೆ ಮ್ಯಾರಿನೇಟ್ ಮಂದಿನ ಮಸಾಲದ ನೀರು ಪಾಡೋದಿಲ್ಲ ಒಂದ್ಸೆನೆ ನೀರು ಪಾಡೋದು ದೇಪಣ್ಣ ನೀರು ಬುಕ್ಕೊಂಡು ಅದೊಟ್ಟು ನೀರು ಪಾಡಿಯನ್ನ ಇತ್ತೆ ಐಕ್ ರುಚಿಗೆ ತಕ್ಕಷ್ಟು ಉಪ್ಪು ಪಾಡ್ದು ನನ್ನ ಬೇಯರದಿಯೋಡು ಅದೊಟ್ಟು ಪಾಡು ಒಂಚೂರು ನೀರು ಪಾಡೋದಿಲ್ಲ ನಾನು ಇತ್ತೆ ಮುಚ್ಚುಗ ಇತ್ತೇಳಿ ಎರ್ಮ ಬಿಸಿಲು ಬನ್ನೆಟ ಬೇಯರೆ ಬಿಡ್ಪೇನ ಈ ಮೇಟ ನನ್ನ ಯಾನ ಐಕು ಬೋಡಾಯಿನ ಮಸಾಲೆಗೆ ರೆಡಿ ಮಾಡ್ತದ ಇದು ಇತ್ಯಾನ ಈ ಮೇಟು ಮಸಾಲೆಗೆ ರೆಡಿ ಮಾಡ್ತೊಂದಿಲ್ಲ ಫಸ್ಟ್ 1 ಸ್ಪೂನು ಕೊತ್ತಂಬರಿ ಪಾಡೋದಿಲ್ಲ ಐದಕ ಐಕು 1 ಸ್ಪೂನ್ ದಾತು ಜೀರಿಗೆ ಇನ್ನೇನಂತೆ ಫ್ರೈ ಮಾಡ್ತದಂತೆ ಇಲ್ಲೇ ಇತ್ತೆ ಕೊತ್ತಂಬರಿ ಬಕ್ಕ ಜೀರಿಗೆ ಎಟ್ಟೆ ಫ್ರೈ ಆತನು ಇತ್ತೆ ಐಕು ಕಸೂರಿ ಮೇಥಿ ಪಾಡೋದಿಲ್ಲ ಒಂದು ಫ್ಲೇವರ್ಗೆ ಐದ ಕೈಕ್ ಚಾಪ್ ಮಲ್ದೀತಿನ ನೀರುಳ್ಳಿ ಇತ್ತೆ ತುಲೆ ಚಾಪ್ ಮಲ್ದಿನ ರಡ್ಡು ಟೊಮೆಟೊ ತೆತ್ತೊಂದೆ ಅವೇನು ಪಾಡೋದಿಲ್ಲ ತುಲೆ ಇತ್ತೆ ಐಕ್ 4 ಕಟ್ ಮಲ್ದಿನ ಚಿಲ್ಲಿ 4 ಕಾಯಿ ಮುಂಚಿ ಪಾಡೋದಿಲ್ಲ ಇತ್ತೆ ಐಕ್ ರಡ್ಡು ಚಿಲ್ಲಿದ ಪೌಡರ್ ಪಾಡೋದಿಲ್ಲ 2 ಸ್ಪೂನು ಇತ್ತೆ 2 ಸ್ಪೂನು ಕೊರಿಯಾಂಡರ್ ಪೌಡರ್ ಪಾಡೋದಿಲ್ಲ ಇನ್ನೇನಂತೆ ಫ್ರೈ ಮಾಡ್ತದ ಇತ್ತೆ ಒಂಚೂರು ನೀರು ಪಾಡ್ದು ಅಂತೆ ಮಸಾಲ ಅಂತೆ ಗ್ರೇವಿ ಬರ್ರೆ ಎಡ್ಡೆ ಪರಿಮಳ ಬರೋನುಂಡು ಇತ್ತೆ ಸಾಲ್ಟ್ ಪಾಡೋದಿಲ್ಲ ರುಚಿಗೆ ತಕ್ಕಷ್ಟು ಉಪ್ಪು ತುಲೆ ಮಸಾಲ ರೆಡಿ ಆಂಡ್ ನನ್ನ ಉಂದೇನಿತ್ತೆ ಐಕ್ ಮಟನ್ ಬೇಯ್ದಿನಿಕ್ ಪಾಡ್ರೆ ಉಂಡು ಬಾರಿ ಶೋಕು ಬೇಯ್ದುಂತುಲೆ ಇತ್ತೆ ಐಕ್ ನನ್ನ ಒಂದು ಮಸಾಲನ್ನು ಆ್ಯಡ್ ಮಾಡ್ತದೆ ಇತ್ತೆ ಮಸಾಲ ಪಾಡಿಯದ ನಾನು ಒಂಚೂರು ಬೇಯ್ಪಾಗ ಒಟ್ಟಿಗೆ ಮಿಕ್ಸ್ ಆವಡು ಮಸಾಲಗೂ ಮಟನ್ಗೂ ಭಾರಿ ಶೋಕಾದ ಬೈದುಂಟು ಪರಿಮಳ ಬರ್ತದೆ ನಾನು ಒಂಚೂರು ಬೇಯಡು ಅಂಚೆನೆ ಒಂಚೂರು ಐಕು ಮುಚ್ಚಳ ಮುಚ್ಚದು ಬಿಡ್ತೇನೆ ಅಂತೆ ನಾನು ಒಂಚೂರು ಬೇಯಡು ಪಕ್ಕ ತೂಕ ಲಾಸ್ಟ್ ಫಿನಿಶಿಂಗ್ ಟಚ್ ಹೆಂಚಾಗ್ತದೆ ನಾನು ಫುಲ್ ಶೋಕು ಭಾರಿ ಶೋಕು ಪರಿಮಳ ಇತ್ತೆ ಒಂಚೂರು ರುಚಿ ತೂಕ ಇಂಚ ಉಪ್ಪು ಪೂರ ಪತ್ತದನ ತೂಕ ಒಂತೆ ಸಾಲ್ಟ್ ಪೌಡರ್ ಹಾಕೊಂಡು ಒಂಚೂರು ಸಾಲ್ಟ್ ಪಾಡಿಯೇ ದಯಪಣ್ಣ ಫಸ್ಟೇ ಜಾಸ್ತಿ ಪಾಡ್ನ ಪಕ್ಕ ಉಪ್ಪುದ ಸಿಂಗಿ ಹಾಕೊಂಡು ಐಕೋಸ್ಕರ ತೂದು ಪೌಡರ್ ಹಾಕೊಂಡು ಫೈನಲಿ ಎನ್ನ ಡಾಬಾ ಸ್ಟೈಲ್ ಮಟನ್ ಕರಿ ರೆಡಿ ಆತಂತುಲೆ ಭಾರಿ ಶೋಕ ಆತನು ನಿಕುಲ್ಲವರ ಇಲ್ಲಡು ಟ್ರೈ ಮಾಡ್ತುಲೆ ತುಲೆ ಸೂಪರ್ ಪರಿಮಳ ಭಾರಿ ಶೋಕ ಆತನು ಬಕ್ಕಲ ಯಾನೈಕ್ ಲಿವರ್ಲ ಪೀಸ್ ಪಾಡ್ದೇತ ಒಂಥರ ಫ್ಲೇವರ್ ಲೆಡ್ಡೆ ಬರ್ಪುಂಡು ತುಲೆ ಭಾರಿ ಶೋಕ ಆತನು ಒಂದು ಬ್ಲಾಕ್ ಕಲರ್ಡ್ ನಿಕ್ಲೆಗ್ ತೋಜುನ ಕೊತ್ತಂಬರಿ ಬಕ್ಕ ಜೀರಿಗೆ ಅನ್ ಪಾಡ್ದಿತ್ತ ಮಸಾಲಡ್ ಫ್ರೈ ಮನ್ಪೆರೆ ಅವು ಬ್ಲಾಕ್ ಕಲರ್ಡ್ ತೋಜುನೊಂದು ಭಾರಿ ಶೋಕ ಆತನು ಉಂದೇನು ನಿಕುಲು ಉಂದೇನು ನಿಕುಲು ನೀರ್ ದೋಸೆಗೂ ಯೂಸ್ ಮನ್ಪೊಲಿ ಪರೋಟ ಚಪಾತಿ ಬಕ್ಕ ರೈಸ್ ಸೂಪರ್ ಕಾಂಬಿನೇಷನ್ ನಿಕುಲ್ಲರ ಇಲ್ಲಡ್ ಟ್ರೈ ಮನ್ಪುಲೆ ಟ್ರೈ ಮಂತದ ಬಕ್ಕ ಪಲ್ನೆ ಎಂಚಾತನ್ ಬಣ್ಣದ ಓಕೆ ತುಲೆ ಫಸ್ಟ್ ಕ್ಲಾಸ್ ಅದು ಬೈದನು ಸೂಪರ್ ಭಾರಿ ಶುಕಾತನು ಪರಿಮಳ ಅದು ಭಾರಿ ಶುಕಾತನು
ಇತ್ತೆ ಎನ್ನ ಜೋಕ್ಲೆ ಗೊಂಜಿ ಕೊರ್ದು ತೂಪ್ಯಾನು ಬೆಚ್ಚ ಬೆಚ್ಚ ಉಂಡು ಐ ಕಾಯಿ ಪನೊಂದುಲೆ ಬೆಚ್ಚ ಬೆಚ್ಚ ಕೋರೆ ಚೆಂಕು ಎಂಕ್ ಟೇಸ್ಟ್ ಮಾತ್ರ ಆಪುಜಿಂದು ಸೊ ಒಂಚೂರು ಚೌಲಿ ಆಯ್ಬಕ್ಕ ಆಗ ಕೊರ್ಪ್ಯಾನ್ ಇತ್ತೆ ಇಂಚ ಪಣ್ಣದು ಇತ್ತೆ ಮಟನ್ ಮಸಾಲ ಟೇಸ್ಟ್ ಮನ್ಪುನ ಟೈಮ್ ಎನ್ನ ಜೋಕ್ಲೆಗ್ ಫಸ್ಟ್ ಕೊರ್ಪ್ಯಾನ್ ಇಂಚ ಆತನ ಪಣ್ಣದು ತೂಗ್ಲಿ ಆಯ್ ಫಸ್ಟ್ ಲಿವರ್ ಕೈ ಬನ್ನಿ ಬಾರಿ ಶೋಕ್ ಆತದ ಮಸಾಲ ಸೂಪರ್ ಆತ ನಿಕುಲವರ ಇಲ್ಲ ಟ್ರೈ ಮನ್ಪುಲಿ ಟ್ರೈ ಮಂತದ ಪಲ್ನ ಎಂಚ ಆತನ ಮಣ್ಣದು ನೆಕ್ಸ್ಟ್ ದ ಕಮೆಂಟ್ಸ್ ಬರ್ಪರದೆ ನಾ ವಿಡಿಯೋ ಪಲ್ನ ಎಂಚ ಆತನ ಮಣ್ಣದು ಸೂಪರ್ ಆತನ ಉಪ್ಪು ಪುಳಿ ಖಾರ ಪುರ ಎಡ್ಡೆ ಬರ್ತದನು ಅಂಚ ಓಕೆ ಫ್ರೆಂಡ್ಸ್ ಬಾಯ್ ಬಿಸಿ ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ದರ್ತುಲಿ ಅಕ್ಲೆ ಮಾತಿರಗ್ಲ ಎನ್ನ ಉಡರ್ದಿ ನಿಸೋಲ್ ಮೇಲು ಇಂಚೆ ನಿನ್ಗಳ ಮಾತೇನಾರ ಸಹಕಾರ ಪಡ್ ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.